ಹಾಯ್ ಗಾಯ್ಸ್, ಇನಿ ಅಂಕುಲಂಜಿ ಎಂಕಲ್ಲ ಬಾಲ್ಯದ ನೆನಪು ಬಂದು ಪುಂಡತೆ ಮೇರ್ನ ಬಾಲ್ಯದ ನೆನಪಂಡ ಶಾಲೆ ಇಡುಲ್ಲ ಒಂಜಿನೇರು ದಿಂಚಿ ಕಲ್ದಿನ ಶಾಲೆ. ಸೊ ಕೊಲಕಾಡಿ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆ ನಮ್ಮ ಮುಲ್ತ. ಸೊ ಪ್ರಾಥಮಿಕ ಶಾಲೆ ಮೂಲುಂಡು, ಪ್ರೌಢಶಾಲೆ ಅವಲುಂಡು. ಸೊ ತೋಜ್ಪಾವ ಪೂರ. ಸೊ ಶಾಲೆ ಬೈದ ಬಾರಿ ಖುಷಿ ಒಂದು ನಿಂಗೆ ಹುಷಾರ ಇತ್ತು ಅಪ್ಪಗೆಲ್ಲ ಕಲ್ಪನೆ ಇತ್ತು ಪೆಟ್ಟೊಂಜಿ ದಿನ ಸೀನೆ ಒಂದು ವಿಷಯ ಎಂಕಲ ಗೊತ್ತು ಜಿ ದಾದ ಶಾಲೆ ಪುರಾತನಿಂದ ಅವು ಎಂಕಲ್ ಇನಿ ಗೊತ್ತಾವಡು ಅದಕ್ಕೋಸ್ಕರ ಎಂಕಲೊಂಜಿ ಪ್ಲಾನ್ ಪಾಡ್ದು ಇನಿ ಮೇರ್ನ ಶಾಲೆ ಬತ್ತಾನ ನೆಕ್ಸ್ಟ್ ಒಂಜಿ ಎಲ್ಲ ಶಾಲೆ ಪೋಪ್ಯಾನ್ ಆನಿದೆಲ್ಲ ವೇಟ್ ಮಲ್ಪ್ಲೆ. ಬಟ್ ಇನಿ ತೂಕೆ ದಾದಪುರ ಸ್ಪೆಷಲ್ ಉಂಡು ಎಂಕಲ ಇಡೆ ಬನ್ನ ಕೆಲವು ನೆನಪ ಒಂದುಂಡು. ಯಾನ್ಲ ಸುಮಾರು ವರ್ಷದ ಬಕ್ಕನೆ ಬತ್ತಿನ ಅಂದಿಡೆಗೆ ಒಂಜಿ ಐತ ದುಮ್ಮದಲಕ ಸ್ಕೂಲ್ ಡೇ ಪೂರ ಆ ಒಂದು ಇಜ್ಜಿ ಅಂಚ ಅದು ಅವೇ ಕೆಲವು ಜಾಲಿ ಖಾಲಿ ಶಾಲೆ ಬಂದು ಒಂಜಿ ಬೇತನೆ ಟೈಪ್ ಉಂಡು ಅಂಡ 90s ಪಾಡ್ನ ಪುರ ಇತ್ತದಾಲೆ ಜಿತ್ತೆ ಮಾತ ಏಪ ಕಲರ್ ಡ್ರೆಸ್ ಪಾಡಂ ಪೋಂಡಲ್ಲ ನಡಪುಂಡು ಜಾಲಿ ಇಜ್ಜಿ 90s ಬಂದ ನಾವು ಎಂಕಲ್ನ ಟೈಮ್ದ ಒಂಜಿ ಶಾಲೆದ ಗಮ್ಮತ್ತೆ ಬೇತೆ ಐದು ದುಮ್ಮದಕ್ಕೆ ನಿಂಗೆ ಗೊತ್ತುಜ್ಜಿ ಎಂಗಲ ಟೈಮ್ದ ಗಮ್ಮತ್ತೆ ಬೇತೆ. ಸೊ ತೋಚ್ಪ ಪೂರ ಒಂಜಿ ಇಡೀ ಬೈದ ಶಾಲೆಗೆ ಬಾರಿ ಖುಷಿ ಒಂದು ಮಾತ್ರ ತುಕೆ ದಾದಾಪುರ ಉಂಡು ಒಂದು ಮೂಲ್ಪುರ ಓಲ್ ಪೂರ ಈ ಬಾಲ್ವಾಡಿ ಉಂಡು ಅಂಡ ಎಂಕ್ಲೆಗೆ ಆ ಟೈಮ್ ಉಂಡು ಬಾಲ್ವಾಡಿ ಇತ್ತುಜಿ ಪಂಡ ಎಂಕುಲು ಒಂಜಿನೇಕ್ ಪೋದ್ರು ಅಡ್ನೆ ಒಂಜಿನೇಕ್ ಪೋನಾಗ ಬಾಲ್ವಾಡಿ ಬತ್ತಿನ ಮಾತ್ರ ಅಪ್ಪಗ ಯಾನ್ ಮಾತ್ರ ಮುಲ್ತ ಬಾಲ್ವಾಡಿಗ್ಲ ಬೈದೆ ಯಾನ್ ಒಂಜಿ ಬಾಲ್ವಾಡಿ ಒಂಜಿಡೆ ಬೈದೆ ಬಕ್ಕಯ್ಯ ಮೂಲಿ ಇತ್ತಿಜಿ ನಾನು ಸೀದಾ ಏನ ಶಾಲೆಗೆ ಪೋಯೆ ಬಲೆ ಕ್ಯಾಮರಾಮ್ಯಾನ್ ಒಂದು ಎಂಗಲ ಬಾಲ್ವಾಡಿ ಇತ್ತೆ ಬಂದುಂಡು ಈಗ ಎತ್ತನೆ ಪೆಟ್ಪಾಡಿ ಮಲ್ಲೆಜ್ಜಿ ಅಡೆ ಎಂಕ್ಲೆಗೆ ಬಾಲ್ವಾಡಿ ಇತ್ತುಜಿ ಮಕ್ಳಿಗೆ ಇತ್ತನ್ಗೆ ಫುಡ್ ಕಂಡ್ರೆ ಬೈದೋಲು ಎಂಕು ಫುಡ್ ಕಂಡು ಅಂತೀನಿ ಜಿಂಡಲ್ಲ ತಿಂಡ್ರೆ ಬರೋಂತೀನಿ ಕಂಡ್ರೆ ಬಕ್ಕ ಕಡ್ಲೆ ಬೇಳೆ ಪುರ ಬೇಪಾತ್ ಪುರ ಶೋಕ್ ಪದಿಂಗಿ ಪುರ ಕೊರೊಂತಿರ್ಲ ಆ ಕಡೆ ಎನ್ನ ಟೀಚರ್ಗೆ ಇತ್ತ ನೆನಪುಂಡು ಡ್ಯಾನ್ಸ್ ಪುರ ಮಲ್ತದ ಪುರ ಪೋತೀನಿ ಆಮೇಲೆ ಅಂಗನವಾಡಿ ಎಂಕ್ಲೆಗೆ ಬಾಲ್ವಾಡಿ ಎತ್ತಿಜಿ ಎಂಕ್ಲೆಗೆ ಒಂಜಿನೇಕ್ ಡೈರೆಕ್ಟ್ ಎಂಕುಲು ದಾದ ಅಂತೇಳಿ ಒಂಜಿನೇಕ್ ಡೈರೆಕ್ಟ್ ಎತ್ತೀನಿ ಮೇರೆ ಕ್ಯಾಮರಾಮ್ಯಾನ್ ದಾದ ಮಾರೆ ಅಂಚಿ ಬೋಲೆ ಒಟ್ಟು ಗುಂತಲೆ ಬನ್ನಿ ಒಟ್ಟು ಗುಂತಲೆ ಲವ್ ಬರ್ಡ್ಸ್ ಬರಿ ಬರಿ. ಸೊ ಬಾಕಿ ಜನಗಳು ಮಕ್ಕಳ ಪೂರ ಮುಗ್ತಾನೆ ಸಾಲೆ ಹಾಕಲು ಹಲೋ ಬನ್ಲೆ ಪೂರ ಕುಲ್ಲ ಸಾಲೆ ಹೋಗ್ತೇರು ಮಾರೆ ಮಕ್ಕಳ ಅಲ್ಲ ಮೇರ ಸಾಲೆ ಹೋಗ್ತೇರು ಎನ್ನ ಮಾಮಿ ಇಲ್ಲಿ ಮಾಮಿ ಪುರೋಲ್ಲೇರು ಒಂದು ಎನ್ನ ಅಮ್ಮ ಯಾನಿಕ್ಲೆ ಈ ತರ ತೋಜಾದಿತ್ತಿಜಿ ಒಂದು ಎನ್ನ ಅಮ್ಮ ಬೊಕ ಒಂದು ಎನ್ನ ಚಿಕ್ಕಮ್ಮ ಮೇರ್ನ ನೆಗ್ದಿ ಅಲ್ಲಿ ಬೊಕ ಆರು ಇರುತ್ತೆ ಆರು ಹೊಲ್ತೇರು ಮೊರಣಿದ ನೇತಾರು ಬೀಚ್ದ ಆನಿವರ್ಸರಿ ದಾರ ಆರು ಬಲ್ತೇರು ಆರು ಹುಲ್ಲು ಕನ್ನಟ್ಟುಲ್ಲೇರು ಪೋಯ್ ನಮ್ಮ ಒಂಜಿ ಬಾಲ್ವಾಡಿ ತುಂಡು ನನ್ನ ದಾದಾಪುರ ಉಂಡು ತೂಕ ಶಾಲೆ ನೊಂಚು ತೋಚ್ಪಾಗಲ್ಲ ಆಯ್ಕೆದು ತುಲೆ 1 to 7 ಒಂಜಿನೇರ್ದು 7 ಮುಟ್ಟ ಕಲ್ದ ಎಂಕುಲಕ್ಕು ಅಲ್ಗಲ್ದು ಜೋಲಿ ಯಾನೆ ಗಾಜಿ ఒక పిరోడ్ బురల్లి ఓల్డ్ స్టూడెంట్స్ పూర ఇంకొక ఓల్డ్ స్టూడెంట్స్ జిండల ಒಂಜಿನೇರ್ದು 7ನೇ ಮುಟ್ಟೊಂಡು ಮೂಲು ದುಂಬು ಆದ ಜನ ಇರ್ತಾರೆ ಒಂಜಿ ಕ್ಲಾಸಿಗೆ ಇತ್ತ ಗೊತ್ತು ಜಿತ್ತ ಅಂತ ಸ್ಟೂಡೆಂಟ್ಸ್ ಕಮ್ಮಿಗೆ ಕ್ಯಾಮರಾಮ್ಯಾನ್ ಮೆಲ್ಲ ನಮ್ಮಂತ ಕಂಡಿದ್ದು ನಿಲ್ಕು ಗಲ್ಪ ಫುಲ್ಲು ಝೂಮ್ ಉಡತ್ತು ಮೂಲು ಬಾಕಿಲ್ ಪೂರ ಬಂದುಂಡು ಒಂಜಿನೇರ್ದು 7ನೇ ಮುಟ್ಟ ಮೆಲ್ಲ ತೋಚ್ಪಾಗ ಸುಲಾಯ್ಪಾರ ಆಪುಜಿ ನೆಟ್ಟನೆ ತೋಚ್ಪಾಯ ಅವಳೊಂಜಿ ಡೋರ್ ತೋಜ ಒಂದುಂಡು ಎದೂರುಡೆ ಅವಳು ಒಂಜಿನೇ ಕ್ಲಾಸ್ ಬಕ್ಕ ಹೆಡ್ ಮಾಸ್ಟರ್ನ ಪುರ ಬಕ್ಕ ನಮ್ಮ ಸರ್ನಾಕಲ್ನ ಪುರ ಆಫೀಸ್ ಉಂಡು ಉಲಾಯ್ಡು. ಸೊ ಸೆಕೆಂಡ್ ಸ್ಟ್ಯಾಂಡರ್ಡಲ್ಲಿ ಮುಲ್ತು ಸ್ಟಾರ್ಟ್ ಆಪುಂಡು ಒಂದು ಎಸ್ ಮುಲ್ಪನೆಲೆ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಮೂಲು ಸ್ಟಾರ್ಟ್ ಆಪುಂಡು ಎದುರುಡೆ ಬೊಕ್ಕ ಇಂಚೆನೆ ಥರ್ಡ್ ಎಸ್ ಸರಿ ನೆನಪು ಎಸ್ 4th ಮುಟ್ಟ ಉಂಡು ಮುಲ್ಪ ಬೊಕ್ಕ ಮೂಲು ಎಂಕ್ಲೆಗಿತ್ತೀನಿ ಮೂಲು 5th ಬೊಕ್ಕ 6th ಬೊಕ್ಕ ಲಾಸ್ಟ್ ಮೂಲು 7th ಲಾಸ್ಟ್ಗೆ 7th ಮುಟ್ಟ ಮೂಲೆ. ಸೊ ಕರೆಕ್ಟ್ ವ್ಯೂ ತೋಚ್ಪಾಯ ರಾವಂದಿಜ್ಜಿ ದಾಯಗೊಂಡ ಗೇಟ್ ಪೂರ ಕ್ಲೋಸ್ ಉಂಡು ಬಟ್ ಮಲ್ಲೆಜಿ ಬಾರಿ ಖುಷಿ ಆದ ಮಾತ್ರ ತೂನಾಗ ಬಾರಿ ಟೈಮ್ ಆಂಡೆ ಆನ್ಲ ಬರಂದೆ. ಸೊ ಕೊಡರ ವ್ಯೂ ತೂಲೆ ಕೊಡಂಡ
1 to 7 ಕ್ಲಾಸ್ ಪಚ್ಪಾಂಡು ಸೊ ನಮ್ಮ ಒಂದು ಏನಂತೀವಿ ರಂಗಮಂಟಪ ಅವಳು ಡ್ಯಾನ್ಸ್ ಈ ಸ್ಕೂಲ್ ಡೇ ದಪ್ಪಗ ಪೂರ ಇಂಚಿನ ಪೂರ ಫಂಕ್ಷನ್ ಹಾಕೊಂಡು ಮೂಲೆ ದುಂಬು ಆಲ್ಮೋಸ್ಟ್ ಇಂಚೆನೆ ಇತ್ತುಂಡು ಒಂಚೂರು ಇತ್ತ ಶೋಕ್ ಮಲ್ದೇರು ಮಾತ್ರ ದುಂಬು ಓಡ್ದು ಇತ್ತುಂಡು ಇತ್ತ ಒಂಚೂರು ಶೀಟ್ ಪೂರ ಪಾಡ್ದು ಅಂತ ಮಲ್ಲ ಮಲ್ದೇರು ಸೊ ದಾದ ಪೂರ ಸ್ಪೆಷಲ್ ಚೇಂಜಸ್ ಆತಂತ ತೂಕ ಅಡುಗೆ ಕೋನೆ ಬಂದು ಒಂದು ಎಕ್ಸ್ಟ್ರಾ ಆತಂದು ಇನ್ನೊಂದು ನಮ್ಮ ದುಂಬುದ ಟೈಮ್ ಟಾಯ್ಲೆಟ್ ಪೂರ ಇತ್ತಿಜಿ ಸೀರಿಯಸ್ಲಿ ಇತ್ತ ಟಾಯ್ಲೆಟ್ ಪೂರ ಆತಂಡು ಅಂತ ಚೇಂಜಸ್ ಉಂಡು ಎಸ್ ಅವೇ ಬನ್ನಿ ಅನ್ಬೋದು ಹೆಡ್ ಮಾಸ್ಟ್ನ ಪೂರ ರೂಮ್ ಉಂಡು ಹೆಡ್ ಮಾಸ್ಟರ್ ಪೂರ ಮೂಲೆ ಕುಲ್ಲುನು ಹೆಡ್ ಮಾಸ್ಟರ್ ಸರ್ನ ಪೂರ ಅಲ್ಪನೆ ಕುಲ್ಲುನು ಸೊ 1 to 7 ಜಾಲಿ ಉಂಡು ಕನ್ನಡ ಮೀಡಿಯಮ್ ಸೀರಿಯಸ್ಲಿ ಅನ್ಕೊಂಡು ಕನ್ನಡ ಮೀಡಿಯಮ್ ಒಂಜಿ ಎನ್ನಲೆ ಕೊಡು ಇಂಗ್ಲೀಷ್ ಮೀಡಿಯಮ್ ಹೊಡೆದ್ಲ ಒಂಜಿ ಜಾಲಿ ಹಾಕೊಂಡು ಇಂಗ್ಲೀಷ್ ಮೀಡಿಯಮ್ ಅಂತ ಹಾಕಲು ಖಾಲಿ ಓದನೆಕ್ಕೆ ಒಂಚೂರು ಹೆಚ್ಚು ಒಂದು ಗೊರ್ಪೇರು ಮೂಲು ಓದನೆ ತೊಟ್ಟಿಗೆ ಎಂಕ್ಲೆಗ್ ಗೊಬ್ಬುನ ಅವಾರ್ಡು ದಾದ ಪೂರ ಈ ಡ್ರಾಯಿಂಗ್ಸ್ ಅವಾರ್ಡು ಅವು ಪೂರ ಹೆಚ್ಚ ಸರ್ನಲ್ಲ ಬಗ್ಗೆ ಒಂದು ಪಂಡ್ರೆ ಉಂಡು ನಮ್ಮ ಒಂಜಿ ಡ್ರಾಯಿಂಗ್ ಸರ್ ಉಳ್ಳೇರಿ ನೇರು ಆಕಾರ ಅಂತೇರಿ ನೇರು ಲವ್ ಬರ್ಡ್ಸ್ ಮಿತ್ ಬಾನ ತಗೊಂಡಿಲ್ಲೇರು ಅದನ್ನು ಅದೇ ವೆಂಕಿ ಪಲಿಮಾರ್ ಬಂದುಳ್ಳೇರು ತಿರ್ತಿಡು ನಮ್ಮ ಏನಂತೀರಿ ಪ್ರೌಢಶಾಲೆಡು ಸೊ ಆರ್ನ ಬಗ್ಗೆ ಎಲ್ಲ ತೂಕ ನೆಕ್ಸ್ಟ್ ನೆನೆ ತೂಕ ಮೂಲು ಎಂಕ್ಲೆಗ್ ಒಂದಿದಾದ ಅಂತಾರೆ ಎಂಗಲ ಟೈಮ್ ವಿಠಲ್ ಮಾಸ್ಟರ್ ಬಂದಿತ್ತೀನಿ ಹೆಡ್ ಮಾಸ್ಟರ್ ಸೊ ಅಚ್ಯುತ್ ಮಾಸ್ಟರ್ ಬಂದ ಎಂಕ್ಲೆಗ್ ಜಸ್ಟ್ ಒಂದು ಕಲ್ಪಾದಿರಿ ಏನಂತಾರೆ ಈ ಚಿತ್ರ ಪೂರ ಆರೆ ಕಲ್ಪಾದೀನಿ ಆ ಟೈಮಲ್ಲಿ ವಿಜ್ಞಾನ ಪೂರ ಆರೆ ಕಲ್ಪಾದೀನಿ ಬೊಕ್ಕ ನಮ್ಮ ಹಿಂದಿ ಮಾಸ್ಟರ್ ಇತ್ತೇರಲ್ಲ ಮನೆ ಮಾಸ್ಟರ್ ಸುಮಾರು ಮಾಸ್ಟರ್ಗಳು ಇಲ್ಲೇರು ಅಂಚೆ ಪುದರ್ ಮಾಡ್ರೆ ಬಂಡ ಸುಮಾರು ಜನ ಇಲ್ಲೇರು ಶಂಕರ್ ಮಾಸ್ಟರ್ ಇತ್ತೇರು ತಿರ್ತದಲ್ಲ ಸರ್ನಾಕು ಕೆಲವರು ಪೆಟ್ಟು ಎಂಕ್ಲಿಗೆ ಎಲ್ಲ ಕೊರಂತಿದ್ದೀ ರಾತ್ರಿ ದುಮ್ಮು ಮಾತ್ರ ಅಂತ ಪೆಟ್ಟದ ಎತ್ತುನು ಪೋಡಿಗೆ ಮೇಡಮ್ ನಕಲು ಇತ್ತೇರು ಪೆಟ್ಟು ಬರೋದಲ್ಲ ಜವ ಪೆಟ್ಟದಾದ ಅಲ್ಬನು ಅಂಚೆ ಬಂಡ್ರೆ ಅಬ್ಬಜಿ ಎಸ್ ಮೂಲು ನಾನು ಓದು ನೆಟ್ಲ ಕ್ಲಾಸ್ ಡೆಂಕು ಪ್ರೈಸ್ ತಿಕ್ಕೊಂಡಿತ್ತಂಡು ಇಲ್ಲಾಡುಂಡು ಸುಮಾರು ಡ್ಯಾನ್ಸ್ ಬರಜ್ಜಿ ಮರೆ ನಮ್ಮ ಡ್ಯಾನ್ಸ್ ಬರಜ್ಜಿ ಆಂಡ ಒಂಜಿ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ದಾನ ಒಂಜಿ ಡ್ಯಾನ್ಸ್ ಮಲ್ಪಾದೇರಿ ಎಂಚ ಬಂಡ ಅವು ಆಪಿಚಿತ್ತ ಬಂಡ 6th ಒಂಜಿ ಕೋಲಾಟ ಎತ್ತನು ಕೋಲಾಟ 6th ಮೂಲೆ ಕೋಲಾಟ ಮಲ್ದಿನಿ ಅಕ್ಕ ಐಡ್ದು ಪಕ್ಕ ಸ್ಟೇಜ್ ಡ್ಯಾನ್ಸ್ ಉಂದಿಜ್ಜಿ ಸೊ ಸ್ಪೋರ್ಟ್ಸ್ ಹುಷಾರಿತ್ತು ಎಂಕ್ಲು ಅಂತ ಎಂಡ ಮಸ್ತ್ ಸಿಂಧುಲ ಉಂಡು ಮೆಡಲ್ ಪೂರ ಉಂಡು ಸೊ ಇದುವೇ ಎಂಕಲ್ನ ಏನಂತೀರಿ ನೆಟನೆ ಎಂಕ್ಲಿಗೆ 100 ಮೀಟರ್ ರೇಸ್ ಆವೊಂದಿತ್ತಲು ಪಕ್ಕ ಈ ಶಾರ್ಟ್ ಪುಟ್ ಅವ್ರು ಪೂರ ನೆಟನೆ ಆವೊಂದಿತ್ತೀನಿ ಸವೇ ತುಂಬ ಸ್ಪೋರ್ಟ್ಸ್ ಪೂರ ನೆಟ್ಟೆ ಆವೊಂದಿತ್ತೀನಿ ಸ್ಪೋರ್ಟ್ಸ್ ಬಂದು ಒಂದು 100 ಮೀಟರ್ ರೇಸ್ ಇರ್ತದೆ ಈ ಶಾರ್ಟ್ ಪುಟ್ ಜವಲಿನ್ ಪಕ್ಕ ಎಂಕ್ಲಿಗೆ ಆಲ್ಮೋಸ್ಟ್ ಪೂರ ಎಲ್ಲ ಇತ್ತು ನೆಟನೆ ಒಂದು ಗೇಮ್ಸ್ ಆಲ್ಮೋಸ್ಟ್ ಕಬಡ್ಡಿ ಪೂರ ನೆಟ್ಟೆ ಆವೊಂದಿತ್ತೀನಿ ಪೂರ ಒಂದು ಪ್ರೈಮರಿದ ಗ್ರೌಂಡ್ ಇಂಚೆ ಹೋದು ಒಂದು ಅಂಚಿಲ ತೂಯರ್ನಿಗಳು ಅಂತ ಕೊಕ್ಕೋ ಗೊಬ್ಬನ ಪೂರ ಉಂಟಲ್ಪ ಕೊಕ್ಕೋಲ ಗೊಬ್ಬ ಒಂದಿತ್ತೇರು ಮೂರು ಸೊ ಯಾನಿತ್ತಿದ್ದು ಮಾತ್ರ ಕೊಕ್ಕೋಡು ಯಾನು ಆಲ್ಮೋಸ್ಟ್ ಈ ಇಂಡಿವಿಜುವಲ್ ಎಂಜಿನ ಬರೋ ಗೊಬ್ಬರ ನಾವು ಮಾತ್ರ ನಮ್ಮ ಟೀಮ್ ವರ್ಕ್ ಇಡ್ದಲ್ಲ ಅಜ್ಜಿ ನಮ್ಮ ಪ್ರೈಮರಿ ತುಯ್ಯ ಹೈಸ್ಕೂಲ್ ತೂತ ನಮ್ಮ ಬಾರಿ ಫಾಸ್ಟ್ ಉಂಡು ಹೈಸ್ಕೂಲ್ ತಿರ್ತದೆ ಸೊ ಮೇರ್ದ ಪಂಡ್ರೆ ಬನ್ನಿ ನಾನು ಫುಲ್ ಹೈಸ್ಕೂಲ್ ತೂಕ ಫುಲ್ ಸ್ಪೀಡ್ ಬಂದಿ ಅಲ್ಲಜ್ಜಿ ನಲ್ಲನೆ ಎಸ್ सब एकड़ पंडे मित्तुड पूरा दादा पूरा ಸ್ವಲ್ಪ ಈ ಮಿತ್ತುಡ್ ಕ್ಲಿಯರ್ ಆದ ಹಿಂಗೆ ನೆನಪಿದ್ವಿ ಆಂಡಲ್ಲ ಒಂದು ಸೈನ್ಸ್ ಲ್ಯಾಬ್ ಉಂಟು ಮಿತ್ತುಡ್ ಮಿತ್ತ ಉಂಡಾಯ್ತು ಗೊತ್ತಿದ್ವಿ ಎಂಕು ಪುನಾಗ ಇತ್ತುಂಡು ಸೈನ್ಸ್ ಲ್ಯಾಬ್ ಸೊ ಐತ ಎದುರು ಬಕ್ಕ ಪೂರ ಹಾಲ್ ಮಿತ್ತುಡ್ ಈ ನಮ್ಮದಲ್ಲ ಫಂಕ್ಷನ್ ಪೂರ ಪುನಂಡ ಜಿನ್ನದಲ್ಲ ಇಯರ್ಲಿ ಇದಲ್ಲ ಈ ಭಾಷಣ ಸ್ಪರ್ಧೆ ಅವು ಪೂರ ಮಿತ್ತುಡೆ ಒಂದಿತ್ತೀನಿ ಎಂಕಿ ಸರಿ ನೆನಪು ಮಾಡಿ ಅನ್ನೋ ಒಂದು ವಿನ್ ಆಗ್ತದೆ ಸೆಕೆಂಡ್ ಪ್ರೈಸ್ ಸಿಗೋದು ಮಿತ್ತುಡು ಅವೇ ಹಾಲ್ ಉಂಡು ಬಕ್ಕ ಒಂಜಿ ಸೈನ್ಸ್ ಲ್ಯಾಬ್ ಉಂಡು ಅವು ಪಿರೌಡು ಪೂರ ಪಿರೌಡು ಪಂಡ ದುಮ್ಮುದ ಟೈಮ್ ಈ ಸರ್ಕಾರದ್ದು ಪೂರ ಎಂಚಿನ ಪೂರ ಒಂದು ಏನಂತೀರಿ ಈ ಕಲ್ಪಾಯರ ಪುರ ಈನ ಬರ್ಪು ನಾವು ಪೂರ ಸರ್ಕಾರಿ ಶಾಲೆಗೆ ಬರೋ ನಿಂತೀನಿ ಅಂಥದ್ದು ನಾವು ಒಂದು ಅಪಗ ಎಂಕಲ್ನ ಟೈಮುಡು ಮುಲ್ಪದ ಮಲ್ಲ ಶಾಲೆ ಒಂದು ಅಪಗ
ಅಂಚಾದ ಮಸ್ತ್ ದೂರದ ಶಾಲೆ ಪೂರ ಇಡೇ ಬರೋದಿತ್ತು ಅನ್ನಂದು ಮಲ್ಲ ತುಂಬ ದೂರದ ಶಾಲೆ ಪೂರ ಇಡೆಗೆ ಬರೋಂತೀನಿ ಅಂಚಾದ ಇತ್ತೆ ಮಾತ್ರ ಒಂಚೂರು ಜನ ಕಮ್ಮಿ ಆಗು ಪೂರ ಇಂಗ್ಲೀಷ್ ಮೀಡಿಯಮ್ ಐಕಿನ ಬೋಂದುಲ್ಲೇರು ಪೂರ ಎಲ್ಲ ಅಂಡ ಆ ಟೈಮಡು ಕನ್ನಡ ಮೀಡಿಯಮ್ ಕಲ್ತದ್ದು ಇದೆ ಮತ್ತೆ ಬೈದ ಪಿನವ್ರು ತೂಕಿದ ಅದೊಂದು ದಾದಿಜ್ಜಿ ನಂಗೆ ಕ್ಲಿಯರ್ ಅದು ಗೊತ್ತಿದ್ದಿ ಅವಂಜಿ ನಮ್ಮ ಗ್ರೌಂಡು ಮೂಲು ನಾರ್ಮಲಿ ಸದರ್ ಕ್ಯಾಮ್ರಾಮ್ಯಾನ್ ಗಡೆಗೆ ಒಂಚೂರು ದಷ್ಟಾಡ ಅಂದು ಒಂದು ಈ ಪ್ರೈಮರಿದ ನಿಕ್ಕಲು ಗ್ರೌಂಡ್ ತುಯ್ಯಾರೆ ಆ್ಯಕ್ಚುಲಿ ಪ್ರೈಮರಿದ ಗ್ರೌಂಡ್ ಮಲ್ಲ ನಮ್ಮ ಹೈಸ್ಕೂಲ್ದ ಗ್ರೌಂಡ್ ಒಂದು ವಾಲಿಬಾಲ್ ಬೊಕ್ಕ ಥ್ರೋಬಾಲ್ ಒಂದಿತ್ತು ನೆಟ್ ಇತ್ತು ಬೊಕ್ಕ ಒಂಚೂರು ಚೇಂಜ್ ಮಾಡಿದಾರ ಅಂದು ಅವಳು ಒಂದು ಆ ಸೈಡ್ ಆ ಲಾಸ್ಟ್ ಒಂಜಿ ಈ ಲಾಂಗ್ ಜಂಪ್ದ ಒಂದು ಇತ್ತು ಆ ಸೈಡ್ ಲಾಂಗ್ ಜಂಪ್ ಮತ್ತು ಜವಲಿನ್ ಥ್ರೋ ಪೂರ ಇತ್ತು ಮೂಲು ಇತ್ತೆ ನೆನಪಿದ್ದಿದೆ ಅದ ಹಾಂ ಎಸ್ ಖೋಖೋ ಗೊಬ್ಬ ಅಂತಿಲ್ಲ ಮೂರು ಖೋಖೋ ಗೊಬ್ಬನ ಉಂಟು ಆ ಟೈಮ್ ಖೋಖೋ ಇತ್ತೆ ಖೋಖೋ ಪೂರ ಒಂಚೂರು ಮತ್ತೆ ಮೊಬೈಲ್ ಪೂರ ಉಂಡು ಔಟ್ಡೋರ್ ಗೇಮಿಂಗ್ ಪೂರ ಒಂಚೂರು ಉಂಟದು ನಿಜ ಯಾನ್ ಪನ್ನೊಂದುಲ್ಲೆ ಯಾನ್ ಆ್ಯಕ್ಚುಲಿ ಯಾನೇ ಸ್ಟ್ರೀಮ್ ಮಾಡ್ಬೋದು ಬಿ ಜೆ ಮಾಡಿ ಆಂಡ ಯಾನ್ ಐಕ್ ಆತೆ ಒಂದು ಲೆಕ್ಕದ ಟೈಮ್ ಕೊಡ್ತೆ ಬಾಕಿದ ಪೂರ ಐಕ್ ಲೆಕ್ಕ ಜಾಸ್ತಿ ಟೈಮ್ ಕೊಡ್ತೇವೆ ಲಾಸ್ಟ್ ಇಲ್ಲ 8th 9th 10th ಅವು ಹೆಡ್ ಮಾಸ್ಟ್ನ ಆಫೀಸ್ ಒಂದು ಪೂರ ಮಾಸ್ಟ್ನ ಕಣ ಸರ್ನ ಕಲ್ನ ಪೂರ ಆಫೀಸ್ ಉಂಡು ಸೊ 8th ವಾರ ತೂತ್ ಬರ್ಕ ಎಲ್ಲ ಕೊಟ್ಟು ಬಾಕಿಲ್ ಬಂದುಂಡು ಅನ್ನಲ್ಲ ತೂಕ ಬಂದುಂಡು ಒಂದು 8th ಸ್ಟ್ಯಾಂಡರ್ಡ್ ಎಸ್ ಇದು 100% ಎಲ್ಲ ನಮ್ಮ ಡ್ರಾಯಿಂಗ್ ಸರ್ನ ಪೂರ ಕ್ರಿಯೇಟಿವಿಟಿ ಯಾರನ್ನ ಭಯಂಕರ ಕ್ರಿಯೇಟಿವ್ ನರಮನಿ ಮಾತ್ರ ಆರು ವೆಂಕಿ ಪಾಲಿಮಾರ್ ಭಾರಿ ಖುಷಿ ಮಾತ್ರ ಆರು ನಮ್ಮ ಡ್ರಾಯಿಂಗ್ ಸರ್ ಹೆಂಗಲ್ಲ ಆ್ಯಕ್ಚುಲಿ ಎಂಕ್ಲೆಗ್ ಪೆನ್ಸಿಲ್ದು ಡ್ರಾಯಿಂಗ್ ಮಾಡ್ತಾರೆ ಕಲ್ಪಾದಿನ ಅಚಿತ್ ಮಾಸ್ಟರ್ ಅದ ಕಲರ್ ಪೇಂಟ್ ಕಲರ್ ಬ್ರಷ್ ಒಂದು ಪತ್ತರ ಕಲ್ಪಾದಿನ ಎಂಕ್ಲೆಗ್ ಡ್ರಾಯಿಂಗ್ ಮಾಡ್ತೇಂಗಲ್ಲ ವೆಂಕಿ ಸರ್ ಸೊ ಅರೇನು ಇನ್ನಿ ಮುಟ್ಟ ಎಂಕ್ಲು ವೆಂಕಿ ಸರ್ ಅಂದಿಲ್ಲ ಇದ್ದಿದೆ ಎಂಕ್ಲು ಡ್ರಾಯಿಂಗ್ ಸರ್ ಅಂದೇಲೆ ಇದ್ದೀನಿ ಅರೇನು ಅರ್ನ ಪುದರ್ ಎಂಕ್ಲು ವೆಂಕಿ ಸರ್ ಫೇವರೆಟ್ ಮಂಡ ಒಂಚೂರು ಫೇಮಸ್ ಅರೆ ಪ್ರಶಸ್ತಿ ಪೂರ ತೆಗೆದುಂಡು ಸೊ ಒಂದು ದಿನ ಅರ್ನ ಇಗ್ಲಾಡೆಲ್ಲ ಫಾರೆನ್ ಆರ್ಡ ಪರ್ಮಿಷನ್ ಎತ್ತೊಂದು ಪೋಯಿ ಬಂದು ಏನೊಂದುಲ್ಲ ನಾನು ಅಂಡ ಬೊರ್ಚಿನ 100% ಆರು ಪನ್ಪುಜೆಲ್ಲ ಏಪಲ ಅರೆ ಏಪಲ್ ಮಸ್ತ್ ಕ್ಲೋಸ್ ಉಳ್ಳೇರಿ ಹಿಂಗದ ಸೊ ತೂಕೆ 9th ಸ್ಟ್ಯಾಂಡರ್ಡ್ ತೂಕ ಇರ್ಬೇಕ 10th ತೂಕ ಸ್ಟಾಫ್ ರೂಮ್ ಪೂರ ತೋರಿಸ್ಪವೆ ನೈನ್ತ್ ಸ್ಟ್ಯಾಂಡರ್ಡ್ ಎಲ್ಲ ಬೋರ್ಡ್ ತಾಳ್ದು ನಾನು ಮಲ್ಲೇಜಿ 9th ಸ್ಟ್ಯಾಂಡರ್ಡ್ ಮಾತ ಒಂದಿಟ್ಟು ನೋಟಿಸ್ ಬೋರ್ಡ್ ಉಂಟು ನೋಟಿಸ್ ಬೋರ್ಡ್ ಪೂರ ನಮ್ಮ ದಾದನ ಪೂರ ಬರುತ್ತೆ ಕೃಷ್ಣ ತುಳಸಿ ಹರಳು ಗಿಡ ಮೃಗಂಧಿ ಭೃಂಗರಾಜ ಪೂರ ಬರುತ್ತೇರಿ ನಿಮ್ದು ವಿಳ್ಯದಲ್ಲಿ ಕೆಲವರು ಬರುತ್ತೇರಿ 10th ಸ್ಟ್ಯಾಂಡರ್ಡ್ ತೂಕೆ ತುಲೆ ಯಾರ ಕ್ರಿಯೇಟಿವಿಟಿ ತುಲೆ ಮತ್ತು ಖುಷಿ ಆಗುಂಟು ನಾಗ ನಮ್ಮ ಒಂಜಿ ದಕ್ಕುನ ಅಂಚಿನ ಐಟಮ್ ನಿಜ ಅದು ಐತಾರು ಒಂಜಿ ಯಾರನ್ನ ಒಂಜಿ ಕ್ರಿಯೇಟಿವಿಟಿ ತುಲೆ ಇಂದು ದಾಲತ್ತು ಆರ್ನ ಇಲ್ಲಾಡು ನಿಕುಲ್ ತೂಯರ್ದ ಪನ್ವರ್ಗ ಆಯ್ತು ಆರ್ನ ಇಲ್ಲಾಡೆ ಪೋಡು ನಾನು ಇವತ್ತು ಟೈಮ್ ಉಡ್ದಿಂಚು ಯೋಚನೆ ಮಾಡ್ತಂದಿಲ್ಲ ನಾನು ಆ್ಯಂಡ್ ಒಂಜಿ ಟೈಮ್ ತಿಕ್ಕೊಂದು ಜೀನ್ ಪನ್ನೋದು ಆಯ್ತು ಸೊ ಒಂದು 10th ಮೂರು 10th ಉಂಡು ತುಲೆ ಒಂದು ಆರ್ನೇ ಸೊ ಒಂದು ಪೂರ ಈಗ ಇಂಚಿನ ಡಿಸೈನ್ ಬೊಕ್ಕ ಮುಖವಾಡ ಪೂರ ಮಲ್ಪರ ಕಲ್ಪಾದಿತ್ತೇರಿ ಅದಕ್ಕೆ ಒಂದು ಸ್ಟಾಫ್ ರೂಮ್ ಒಂದು ಕೆಲವೊಂದು ತುಲೆ ನಮ್ಮ ತಿಪ್ಪಿನ ದಕ್ಕುವ ಆ ತಿಪ್ಪಿಡು ಮಲ್ದೇರು ನಮ್ಮ ಈ ತಾರಾಯದ ತಿಪ್ಪಿ ತುಲೆ ಐಟು ಮಲ್ದೇರು ಈ ನವನೀತ್ 10th ಸ್ಟ್ಯಾಂಡರ್ಡ್ ನಾನು ಕ್ರಿಯೇಟಿವಿಟಿ ಅನ್ನಾರು ಪಂದು ಕೊಡ್ತೀನಿ 100% ಆರು ಮುತ್ತ ಮಾತ್ರ ಜೋಕ್ಲೆಗ್ ಬಾರಿ ಒಂಜಿ ಯಾರೊಂಜಿ ಪ್ರೋತ್ಸಾಹ ಕೊಡ್ಪೇರು ಮಾತ್ರ ಐಟು ಆ ವಿಷಯ ಇಡು ಪೂರ ಈ ಜೋಕ್ಲ ಪೂರ ಒಂಜಿ ತುಲೆಗೆ ಡ್ರಾಯಿಂಗ್ಸ್ ಇದೆ
ಒಂದು ಇಂಚಿನ ಸಾಬಕ್ಕಿ ಕಲ್ತು ಬೊಕ್ಕ ಒಂದು ಇಂಚಿನಪ್ಪ ಒಂದು ದಾಲ್ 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 ಮಾರು ಶೋಕ್ ಮಲ್ದಿದೆ ಮಾತ್ರ ನವನೀತು 9ನೇ ತರಗತಿ ಮಾರು ಶೋಕ್ ಮಲ್ದಿದೆ ಆಫೀಸಾ ಒಂದು ಹೆಡ್ ಮಾಸ್ಟರ್ ಆಫೀಸ್ ಬಟ್ ಆಫೀಸ್ ಯಾರನ್ನ ಇನ್ನೊಬ್ಬರು ಒಬ್ಬರು ಮೂಲೆ ಮೇನ್ ಹೆಡ್ ಮಾಸ್ಟರ್ ಆಫೀಸ್ ಉಂಟು ಸೊ ಮಿತ್ ಐ ಥಿಂಕ್ ಒಂಜಿ ಸೈನ್ಸ್ ಲ್ಯಾಬ್ ಉಂಟು ಒಂಜಿ ಸೈನ್ಸ್ ಲ್ಯಾಬ್ ಉಂಟು ಬೊಕ್ಕ ಒಂಜಿ ಹಾಲ್ ಉಂಟು ಮಿತ್ತದು ಅಂಡ್ ಏನೆಲ್ಲ ಕೂಡ ಲಾಕ್ ಪಾಡ್ದೇರು ಸೊ ಅಲ್ಪ ಹಿಡ್ದು ನಮ್ಮ ಪಿದ ಹಿಡ್ದು ತೂರ ಟ್ರೈ ಮಾಡ್ಬೋದ ತೂಕೆ ಹಿಡ್ದು ತುಂಬ ಒಂಜಿ ನಮ್ಮ ಒಂದೊಂಜಿ ದಾದ ಅನ್ಪೇರಿ ಏನೋ ಪೂರ ಈ ಆರ್ಟ್ ಪೂರ ಉಂಡು ಅವನ್ ಪೂರ ಒಂಚೂರು ಸಿನಿಮ್ಯಾಟಿಕ್ ದಾಲಜ್ಜಿ ಹಿಂಚೆನೆ ಒಂಜಿ ತೊಜಿಪಾಯರ ಟ್ರೈ ಮಾಡ್ಪೆ ಸೊ ತೂಕೆ ಮಸ್ತ್ ಚೇಂಜಸ್ ಆಗ್ತದೆ ಎಂಕ್ಲು ಉಪ್ಪು ನೆಕ್ಲ ಎಂಕ್ಲು ಇಕ್ಕಿ ನೆಕ್ಲ ಇತ್ತೆಲ್ಲ ಮಸ್ತ್ ಚೇಂಜಸ್ ಆಗ್ತದೆ ಆಯ್ತು ಗೂವೆಲ್ ಅಂಚೆನುಂಡು ತುಂಬ ಇತ್ತಿನ ಲೆಕ್ಕನುಂಡು ಅವ್ರು ಗೂವೆಲೊಂದು ಗೂವೆಲ್ ಪಂಪ್ ಟ್ಯಾಂಕ್ ಹೋಗ್ತದೆ ಅವರು ಒಂದು ವಿಡಿಯೋ ತೂದು ಖುಷಿ ಆದ ಓಲ್ಡ್ ಮೆಮೊರೀಸ್ ಹೆಚ್ಚಿನ ಮಾರೆ ಬೋರ್ಡ್ ಒಂದು ಧರ್ಮ ಸಿಕ್ಕಿನ ಚಾನ್ಸ್ ಒಂದು ಹಾಕಿನ ಮಲ್ಲಜ್ಜಿ ಬಯ್ಯ ಆಡತೆ ಅಂಚಾದ ಒಂಚೂರು ಉಮಿಲ್ ಪುರ ಬರೋದು ರೇಟೆ ಈ ನಟ್ಟನ ಇದು ಒನಸುದು ನಟ್ಟನ ಇದು ಕುಲ್ಲೋಡ ಹಾಕೊಂಡು ಸೊ ಗೈಸ್ ಎಂಕಲು ಏರ್ಲ ಬೇತೆ ಕಪಲ್ಸ್ ನಕಲು ತೋಜಾದ ಜೆರಿನಿ ಅಕನ ಸಾಲದ ವಿಡಿಯೋ ತೋಜಾದ ಜೆರಿ ಮೇರ್ ಭಯಂಕರ ಫಸ್ಟ್ ಆದಿಪ್ಪು ಖುಷಿ ಆದ ಇತ್ತಂಡ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ 1K ಆನಾಗ ಒಂಜಿ ಲೈವ್ ಮಲ್ಪ 2 ಜನ ಒಂಜಿ 1.5 ಗಂಟೆ ಪಾತಿರ್ಗ ಮಾತಾಡಲ್ಲ ಸೊ ತೂಕೆ ಎರ್ನಾಲ್ದಲ್ಲ ಕ್ವಶನ್ ಇತ್ತನೆ ಕೂಡ ಅವೇನೆ ಬಂದಿಲ್ಲ ಕ್ವಶನ್ ಇತ್ತನೆ ಪಾಡ್ದಿಲೆ ಮಾತವರ ಕ್ವಶನ್ ಒಟ್ಟು ಮಾಡಿದೆ ಮಾತೆಕ್ಲ ಒಂಜಿ ರಿಪ್ಲೈ ಮಲ್ಪರ ತೂಪ ಒಂದ್ಸರ ಸಬ್ಸ್ಕ್ರೈಬರ್ ಆನಾಗ ಸರಿ ಗಾಯ್ಸ್ ಲಾಸ್ಟ್ ಗೆ ಪನ್ಪಿನೀತೆ ಕನ್ನಡವನ್ನು ಉಳಿಸಿ ಕನ್ನಡವನ್ನು ಬೆಳೆಸಿ ಆತಿ ಕನ್ನಡ ಮೀಡಿಯಂ ಆಲ್ಮೋಸ್ಟ್ ಬಂದ ಅವೊಂದು ಜಿನ್ನಲ್ಲ ಮಾತ ಇಂಗ್ಲಿಷ್ ಮೀಡಿಯಂ ಬಂತೇರಿ ಪೂರ ಇಂಗ್ಲಿಷ್ ಮೀಡಿಯಂ ಗೆ ಪಾಡ್ನಾಂಡ್ ಇತ್ತೆ ಕನ್ನಡ ಬಕ ಓಡೆ ಓರಿ ಇತ್ತೆ ಒಂಜಿ ಕೆಲವು ಇತ್ತೆ ಇನ್ನೊಂದು ಪೇರು ನನ್ನ ನಿಕಲ್ನ ತೂಕ ಅಂದು ಕನ್ನಡ ಮೀಡಿಯಂ ಗೆ ಕಡಮ ಅಂದೆ ಎಂಚಿನೇ ಅವಾರ್ಡ್ ಒಂಜ ಇಡೆಗು ಒಂಜ ಮೆಡ್ಲಿನಗೆ ಎಂಕುಲ್ ಕಡ್ದನ ಕಲ್ದಿನ ಶಾಲೆಗೆ ಎಂಕುಲ್ ಕಡಬಹುದು ಸರಿ ಗಾಯ್ಸ್ ಟಾಟಾ ಬಾಯ್